ನಮಸ್ಕಾರ ಮಾತೆರೆಗ್ಲ ಇನಿ ಫ್ರೈಡೇ ನಮ್ಮ ಲಂಚ್ಗೆ ಪಂಡದು ಬಾಂಬೆ ಬಾರ್ಬಿಕ್ಯೂ ರೆಸ್ಟೋರೆಂಟ್ಗೆ ಬೈದ ಆ ಬೊಫೆ ತೂವೋಡು ಎಂಚ ಉಂಡು ಪಂಡದ ಗೊತ್ತುಜಿ ನಮ್ಮ ಫಸ್ಟ್ ಟೈಮ್ ಬರ್ಪಿನಿ ಇಂದ ಏನು ಬಿಲ್ಡಿಂಗ್ ಏನೋ ರೀಫ್ ಗಾರ್ಡನ್ ಸೇವಿಯೋ ಗ್ರ್ಯಾಂಡ್ ರೀಚ್ ಆಯ ನಮ್ಮ poi okay, let's go 12th floor 12 sai very good it's appreciated ena tagunda tagunda ಹಿಡ್ದಲ್ಲ ಫಸ್ಟ್ ಸ್ವೀಟ್ ತಿನ್ಬೇಕು ಇದಾರೆ दाल फ्राई ಟೀ ಕಾಫಿ ಉಂಡು ಮುಲ್ತೊಡ್ದು ವ್ಯೂ ಶೋಕ್ ಮಸ್ತ್ ಸಿ ಉಂಡತೆ ಅವು ಬಿಲ್ಡಿಂಗ್ ಬೀಚ್ ಅಂತ ಏನಸ್ತಿ ಇರಗೇರು ಬನ್ನಿ ಗೊತ್ತಾಂಡೆ Day to you, happy birthday to you. ಅಮ್ಮ ಸೀರೆಗೆ ಕೈಗೆ ಪೂರ ತಿಂದು ಹೋದಿಲ್ಲ ಅಮ್ಮ ಸೀರೆಗೆ ಕೈಗೆ ಪೂರ ತಿಂದು ಹೋದಿಲ್ಲ ಆಯ್ತಾ ಓ ಲೈಟ್ ಪಂಚಗಟ್ಟಿ ವನಸಾಂಡ್ ಫುಡ್ ಮಾತ್ರ ಮಸ್ತ್ ಬಣ್ಣ ಮಸ್ತ್ ಶೋಕ್ ಇತ್ತನ ಏನ್ ಚೈತ ನಮ್ಮ ಫುಡ್ ಶೋಕ್ ಇತ್ತಂಡು ಮಸ್ತ್ ಶೋಕ್ ಇತ್ತಂಡು ಫುಡ್ ಕಂಪ್ಲೇನ್ ಇಜ್ಜಿ ಬೊಕ್ಕ ಸ್ಟಾಫ್ ಲಾ ಸರ್ವಿಸ್ ಮಸ್ತ್ ಎಡ್ಡೆ ಇತ್ತಂಡು ದಟ್ ಸೋ ಗುಡ್ ಸೋ ಗುಡ್ ಏತ್ ಸಲ ಬತ್ತಕ್ಕೆ ಏನು ಇದೆ ಏನ ಬೋರ್ಡ್ ದಾದ ಅವು ಒಂದು ಬಂಡು ವೆರಿ ಗುಡ್ ಬಾಂಬೆ ಬಾರ್ಬಿಕ್ಯೂ ಅಂಚ ಇತ್ತೆ ವನಸ್ಪುರ ಅದು ದಾನಮೂಲ್ ಬತ್ತ ಇಂಕ್ಲ ಸಾಯಿಗ ಗೊಬ್ಬೊಡಿಗೆ ಅಂಚನೆ ಬೊಕ್ಕ ಇಂದು ಕರೆಮಣಿ ಒಂಚೂರು ರಿಪೇರ್ ಕೊರಂಡು ಅವು ಆಯ್ತಾ ಮಣಿಪುರ ಇಂಚ ಏನ ಸಪ್ರೇಟ್ ಆತಂಡು ಸಾಯಿನ ಕಾರ್ಡ್ ಉಂಡ ಸಾಗರ ಕಾರ್ಡ್ ಉಂಡ ಏನ ಏನ ಪರ್ಸ್ ಇಟ್ಕೊಡು ಸಾಯಿನಕಲು ಉಲಾಯಿಲ್ಲೇರು ಎಂಕಲ್ನ ಒಂಜಿ ಎಲ್ಲಿಯ ಗೋಲ್ಡ್ ಶಾಪಿಂಗ್ ಇತ್ತು ಅಂಚನೆ ರಿಪೇರಿಗೆ ಪೂರ ಕೊರ್ರ ಇತ್ತಂಡು ಒಲ್ಲೇರು ಮಕ್ಕಳು ಜನ ಮೂಲು ಉಲ್ಲೇರು
ಏನಾ अपने हाँ జనాలకు బొందు లేరు ಅಮ್ಮಲ್ಲ ಮಮ್ಮಿಲ್ಲ ಶಾಪಿಂಗ್ ಮೇಲೆ ತೊಂದುಲ್ಲೇರು ಏನಕ್ಲೇನು ಪೋ ಜಾಯಿನ್ ಆಪೆ ಮಕ್ಕಳಿಗೆ ಬಂದುಲ್ಲೇರು ಸಾಯಿನ 95 ಏನ ಟಿಕೆಟ್ ಆತಂಡ ಅವೇನಾ ಹೌದಾ ಅದಕ್ಕೆ ಸಾ ಎರಡು ಕೀಚೇನ ಅವಲಿ ನಾ ಸ್ಕೂಲ್ ಬ್ಯಾಗ್ ಪಾಡ್ರೆ ಹಾಕೊಂಡು ಹಾಂ ತೋಚಲ್ಲಿ ವಾಟ್ ಶೋಮಿ ಬಕ್ಕ ఇంక వాటర్ బాటిల్ ఓడితంతే కేజే ಅಂಕಲ್ ಅಂತ ದಾದಾಂಡ್ಲ ಥಿಂಗ್ಸ್ಗೆ ತೊನುಗ ಪಂದು ಲುಲ್ಲುಗ ಬತ್ತ ಸೀಕೆದಾನ ತೆರೆ ಬೋಡೆ ಎಂಚ ಎಂಚ ಮನ್ಪುನು ಏನಯ್ಯ ಮೀನ್ ಬೋಡ ಮೀನ ಎಂಚ ಸೈಡ್ ಹಿಡಿತೀನ ಮೀನ್ದ ಪುದರ್ಪುರ ಹಮ್ಮೂರು ಒಂಜಿ ಬಿಡ್ದು ಬಕೋಲ ಸಿ ಬಾಸ್ ಕೆಲವ್ದ ಗೊತ್ತು ಚೌನ್ ಎಂಕಲ್ ಲಂಚ್ ಮಲ್ತದ ದಾನ ಮಲ್ಪೋದು ಅಲ್ಪ ಸಾಯಿ ಒಂತೆ ಪ್ಲೇ ಮಲ್ತದ ಐದು ಬೊಕೊಂಜಿ ಎಲ್ಲಿ ಶಾಪಿಂಗ್ ಇತ್ತಂಡ ಬೊಕೆನ್ನ ಕರೆಮಣಿಲ್ಲ ಅವು ಐತ ಮಣಿ ಸಪ್ರೇಟ್ ಅವಂದಿತ್ತಂಡು ಅಂಚ ಅವೆಲ್ಲ ಫಿಕ್ಸ್ ಮನ್ಪರೆ ಕೊರಿಯ ಅಂಚ ಮಮ್ಮಿಲ ಒಂಜಿ ಎಲ್ಲಿಯ ಶಾಪಿಂಗ್ ಮಲ್ದೇರ ಅರೆ ಗಿಡೆ ಏನನ್ಪಿನಿ ಹೆಂಗೆ ಗೊತ್ತು ಅವು ಸೆಕೆಂಡ್ ದೇಕ್ ಪಾಡ್ಬೇರತ್ತ ಅವು ಸ್ಟಡ್ ಬೋರ್ಡ್ ಇತ್ತಂಡು ಅಂಚ ಶೋಕುದ ಸ್ಟಡ್ ಪಿರ ಪಣ ಎನ್ನ ಕರೆಮಣಿ ಹೋಲ್ಗೆ ತಂದು ನಕ್ಷತ್ರ ಅಲ್ಪರ್ದೆಗೆ ತೊನ್ನಾರ ಶೋಕುಂಡು ತೋಚವೇನು ಏನೋ ಅನ್ಪಿನಿ ಅಮ್ಮನೆಲ್ಲ ಶಾಪಿಂಗ್ ಮಾಡಿ ಬೊಕ್ಕ ಸಾಯಿ ಅಂತ ಗೊಬ್ಬೇರು ಬೊಕ್ಕದ ಬೊಕ್ಕ ಲುಲುಗೆ ಹೋದಿತ್ತ ಅಂಚ ಲುಲುಡು ಪೂರ ಒಂತ ಶಾಪಿಂಗ್ ಮಲ್ತ ಪಂಡ ಗ್ರೋಸರಿ ಐಟಮ್ಸ್ ಮಸ್ತ್ ಅಲಗೆ ತೊಂದು ಜವಂತ ಅಂತ ಮೀನಿಗೆ ತೊಂಡ ಫ್ರೂಟ್ಸ್ ಬೊಕ್ಕ ಹಿಂಗೆ ಹಣ್ಣರಿಗೆ ಪೂರ ಅಂತ ಸ್ಕೂಲಿಗೆ ಏನ ಪ್ಯಾಕ್ ಮಲ್ಪುನ ಪೂರ ಸಾಯಿಗೆ ನನ್ನ ಒಂಜಿ 4 ದಿನ ಸ್ಕೂಲ್ ಬೊಕ್ಕ ಏತು ಆಲ್ಮೋಸ್ಟ್ ರಡ್ಡರೆ ತಿಂಗಳು ರಜೆ ನನ್ನ ಸೆಪ್ಟೆಂಬರ್ ಫಸ್ಟ್ ವೀಕ್ಡ ನನ್ನ ಸ್ಟಾರ್ಟ್ ಆಲ್ಮೋಸ್ಟ್ ಟೂ ಮಂತ್ಸ್ 25 ಡೇಸ್ ರಜೆ ಆಲ್ಮೋಸ್ಟ್ 3 ಮಂತ್ಸ್ ಸಾಯ ಅಮ್ಮ ಮನೆ ಬಿರುತ್ತೆ ಅಂಚ 3 ಮಂತ್ಸ್ ರಜೆ ಆಲ್ಮೋಸ್ಟ್ ಕೂಡ ಡಾಕ್ಟರ್ ಅತಿ ಸಾಯಿ ಡಾಕ್ಟರ್ ಅತ್ತೇರ ನೀ ಲಂಚ್ಗೆ ಪೋಯಿನ ಪ್ಲೇಸ್ ಮಸ್ತ್ ಎಡ್ಡೆತ್ತಂಡು ಅವು ಡಿಸೆಂಬರ್ಡ್ ಅದನ್ನು ಓಪನ್ ಆತೀನಿ ಏನ ಬಾಂಬೆ ಬಾರ್ಬಿಕ್ಯೂ ಪಂಡದ ಎಂಕ್ ಆ್ಯಕ್ಚುಲಿ ರ್ಯಾಂಡಮ್ಲಿ ಇನ್ಸ್ಟಡ್ ನಾಡೊಂದು ಪುನಃ ತಿಕ್ಕ ನೀನಿ ಅಂಚ ಬೊಕ್ಕ ಎಂತು ಪಿದೈ ಒನಸ್ ಮನ್ಪುನ ಪ್ಲ್ಯಾನ್ ಇತ್ತನ ಅಂಚ ಬೊಕ್ಕ ಹೆಂಗೆ ಕಾಲ್ ಮಲ್ತದ ರಿಸರ್ವ್ ಮಲ್ತೆ ಅಂಚ ತಿಕ್ಕಣ್ಣ ನಮಗ ಫುಲ್ ಇತ್ತು ನಾಡಲ್ಲ ಮಸ್ತ್ ಶೋಕ್ ಇತ್ತನು ಫುಡ್ಡು ಸ್ಟಾಫ್ಸ್ ಅಂತೂ ಮಸ್ತ್ ಫ್ರೆಂಡ್ಲಿ ಇತ್ತೀರ ಅಂಚೆನೆ ನಾನು ವಿಡಿಯೋ ಮಲ್ದೆ ತೂದಿಪರ್ ನಿಕ್ಲಿತ್ತೆ ಪೂಲ್ ಉಂಡು ಬೊಕ್ಕ ಪಾರ್ಟಿ ಏರಿಯಾ ಉಂಡು ಏರಿಯಾಗ್ಲ ಬೋರ್ಡ್ ಇತ್ತಂಡ ನಿಕ್ಲೆಗ್ ಏನ ಬುಕ್ ಮನ್ಪೊಲಿ ಮಸ್ತ್ ಶೋಕ್ ಉಂಡು ಏರಿಯಾಗ್ಲ ಬೋರ್ಡ್ ಇತ್ತಂಡ ಏನು ನಂಬರ್ಲ ಆ್ಯಡ್ ಮಲ್ತಿದ್ದಪ್ಪ ಅತ್ತಂಡ ಅಕ್ಲ ಇನ್ಸ್ಟಾ ಪೇಜ್ ಇರ್ಬೋದುಲ್ಲ ನಿಕ್ಲ್ ಪಂಡ ಎನ್ಕ್ವೈರ್ ಮಂತನ ಪನ್ಪೆರಕಲ ಮಸ್ತ್ ಫ್ರೆಂಡ್ಲಿ ಉಳ್ಳೇರ ಬೊಕ್ಕ ಕೆಲವು ಜನ ಅಂತ ಅಲ್ಪ ಗೊತ್ತಿ ತಿನ್ನಕ್ಲಿತ್ತೀರ ಪಂಡ ಬೇತೆ ದುಂಬ ಹೋಟೆಲ್ಸ್ ಪೂರ ತಿನ್ನಕ್ಲ ನಮ್ಮ ಗುರ್ತೈ ತಿನ್ನಕ್ಲ ತಿಕ್ಕೇರ ಅಂಚ ವೆರಿ ನೈಸ್ ಫುಡ್ಡು ಮಸ್ತ್ ಸತ್ಯ ಮಸ್ತ್ ಶೋಕ್ ಇತ್ತಂಡ ಎಂಗ ಟೇಸ್ಟ್ಗೆ ಎಂಗ್ಲೆ ಮಸ್ತ್ ಶೋಕ್ ಇತ್ತಂಡ ಅಂಚ ಟ್ರೈ ಮನ್ಪೋಲಿ ಪೂರೆಲ್ಲವರ ಟ್ರೈ ಮನ್ಪೊಲೆ